तमसोमा ज्योतिर्गमया मृत्युर्मा अमृतं गमया। ॐ शान्ति शान्ति शान्तिः। ॐ शान्ति शान्ति शान्तिः। ॐ शान्ति शान्ति शान्तिः। ॐ शान्ति शान्ति शान्तिः। ಯುವಜನ ವಿಭಾಗದ ಅಧ್ಯಕ್ಷರಾದ ಶ್ರೀ ಪ್ರಶಾಂತ್ ಗಟ್ಟಿ ಕೊಲ್ಯ ಮೇಲಿನ ಸಭಾ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದುಲ್ಲೆ. ಯೋಜನಾ ವಿಭಾಗದ ಗುರುಕಾರ್ಯರು ಶ್ರೀ ಪ್ರಶಾಂತ್ ಗಟ್ಟಿ ಕೊಲ್ಯ ಮೇರೆಗೆ ಯೋಜನಾ ವಿಭಾಗದ ಕಾರ್ಯದರ್ಶಿ ಸುನಿಲ್ ಗಟ್ಟಿ ಕೋಟೆ ಬದವ್ ವೇದಿಕೆಗೆ ಹೋದು ಅಂಚೆ ಹಿರಿಯರಾಯಿನ ಶ್ರೀ ಎಂ ನಾರಾಯಣ್ ಬಿ ಗಟ್ಟಿ ಮೇಲ್ಡೇರು ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದುಲ್ಲೆ. ಬರೆಗೆ ಪ್ರಜ್ವಲ್ ಗಟ್ಟಿ ಬಾಕಿಮಾರ್ ವೇದಿಕೆಗೆ ಹೋದು ಹೂಲ್ ಶಾಲು ಕರೆದು ಸ್ವಾಗತ ಮಾಡ್ತಿರೋದು ಕೇನದಿಲ್ಲ. ನಮ್ಮ ಮಾತೃ ಸಂಘದ ಅಧ್ಯಕ್ಷರಾಯನ ಶ್ರೀ ಪವಿತ್ರ ಕುಮಾರ್ ಗಟ್ಟಿ ಕೊದ್ದಾರು ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದುಲ್ಲೆ. ಹೊರಗೆ ಜೀವನ್ ಗಟ್ಟಿ ಕೊತ್ತಾರ್ ವೇದಿಕೆಗೆ ಹೋದು ಶಾಲೆ ಪೂ ಕೊರತು ಇವನಿಗೆ ಪುರ್ಲ ಗಂಟದ ಕಾರ್ಯಕ್ರಮಕ್ಕೆ ಮೋಕೆಡು ಎದುರ್ಕೊಂಡು ವಿನಂತಿ ಮಂತೊಂದಿಲ್ಲ. ಇನ್ನಿತ ಕಾರ್ಯಕ್ರಮನು ತುಡರು ಪೊತ್ತಾದು ಉದ್ಘಾಟನೆ ಮಂತಿನಂಚಿನ ಶ್ರೀಮತಿ ಭಾರತಿ ಗಟ್ಟಿ ಕಾಪಿಕಾಡು ಅಧ್ಯಾಪಕರು ಇಂಟರ್ಗ್ರೇಟೆಡ್ ಸ್ಕೂಲ್ ವಾಮಂಜೂರು ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದುಲ್ಲೆ. ಶ್ರೀಮತಿ ಭಾರತಿ ಗಟ್ಟಿ ಕಾಪಿಕಾಡು ಮೇರೆಗೆ ಮಹಿಳಾ ವಿಭಾಗದ ಸದಸ್ಯರು ಶ್ರೀಲತಾ ಗಟ್ಟಿ ಪಟೀಲ್ ವೇದಿಕೆ ಜೊತೆ ಬರ್ತದೆ ಇವನಿಗೆ ಕಾರ್ಯಕ್ರಮಕ್ಕೆ ಮೋಕೆ ಎಳೆದುಕೊಂಡು ಬಂದು ವಿನಂತಿ ಮಂತಂದಿಲ್ಲ. ಶ್ರೀಮತಿ ಭಾರತಿ ಗಟ್ಟಿ ಕಾಪಿಕಾಡು ಅಧ್ಯಾಪಕರಾದಲ್ಲರು ಇಂಟರ್ಗ್ರೇಟೆಡ್ ಸ್ಕೂಲ್ ವಾಮಂಜೂರು ಮೇರೆಗೆ ಶ್ರೀಲತಾ ಗಟ್ಟಿ ಪಟೀಲ್ ಮೇರೆಗೆ ಪೊರ್ಲದ ಸ್ವಾಗತ. ಇನ್ನಿತ ಕಾರ್ಯಕ್ರಮಕ್ಕೆ ಭಿನ್ನರಾದ ಬೈದೇರು ಶ್ರೀ ಸತೀಶ್ ಗಟ್ಟಿ ಸೋಮವಾರಪೇಟೆ ಎಕ್ಸ್ ಆರ್ಮಿ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದಿಲ್ಲ. ಶ್ರೀಯುತ ಸತೀಶ್ ಗಟ್ಟಿ ಸೋಮವಾರಪೇಟೆ ಮಾಜಿ ಸೈನಿಕರಾದ ನಮ್ಮೊಂಜಿ ದೇಶಗೂ ಮಲ್ಲ ಸೇವೆ ಸಂದಾಜಿನಾರು ನಮ್ಮೊಂಜಿ ಕ್ರೀಡಾಕೂಟದ ಉಡುಪನ ಬೈದರೆ ಬೆರಗ ದೀಪಕ್ ಗಟ್ಟಿ ಅಸೇಗೋಳಿ ವೇದಿಕೆಗೆ ಬರ್ತದೆ ಶಾಲು ಪಾರ್ದು ಪುಷ್ಪ ಕೊಡ್ದು ಇವೊಂಜಿ ಪೊರ್ಲದ ಕಾರ್ಯಕ್ರಮಗಳು ಮೋಕೆ ಎದುಕೊಂಡು ವಿನಂತಿ ಮಂತಂದಿಲ್ಲ. ಶ್ರೀಮತಿ ಕಾವ್ಯಶ್ರೀ ಎಸ್ ಗಟ್ಟಿ ಸೋಮೇಶ್ವರ ಟೆಕ್ನಾಲಜಿ ಎನರ್ಜಿ ಸಿಸ್ಟಮ್ ಮುಡಿಪು ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದಿಲ್ಲ. ಶ್ರೀಮತಿ ಕಾವ್ಯಶ್ರೀ ಎಸ್ ಗಟ್ಟಿ ಸೋಮೇಶ್ವರ ಟೆಕ್ನಾಲಜಿ ಎನರ್ಜಿ ಇನ್ಫೋಸಿಸ್ ಮುಡಿಪು ಮೇರೆಗೆ ಮಹಿಳಾ ವಿಭಾಗದ ಕಾರ್ಯದರ್ಶಿ ಶಶಿಕಲಾ ಗಟ್ಟಿ ಕೊತ್ತಾರು ವೇದಿಕೆ ಬರ್ತದೆ ಅವರಿಗೆ ಶಾಲ್ ಪೊದಿತದೆ ಪುಷ್ಪ ಕೊಡ್ದು ಇವೊಂಜಿ ಪೊರ್ಲದ ಕಾರ್ಯಕ್ರಮಕ್ಕೆ ಮೋಕೆ ಎದುರ್ಕೊಂಡು ಪಡೆದು ವಿನಂತಿ ಮಂತಂದಿಲ್ಲ. ಸಮಾಜ ಬಾದರ ಜೋರದ ಚಪ್ಪಾಳೆ ಇರ್ತದೆ ಬೈದಿನ ಗಣ್ಯರು ಬಿಣ್ಯರಿಗೆ ಮೋಕೆ ಎದುರ್ಕೊಂಡು ಪಡೆದು ವಿನಂತಿ ಮಂತಂದಿಲ್ಲ. ಶ್ರೀ ಧೀರಜ್ ಗಟ್ಟಿ ಅಡ್ಕ ಯುವ ಉದ್ಯಮಿ ಕೊಲ್ಯ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತಂದಿಲ್ಲ. ಶ್ರೀಯುತ ಧೀರಜ್ ಗಟ್ಟಿ ಯುವ ಉದ್ಯಮಿಯಾದ ಬೆಳಗೊಂದಲ್ಲರ ನಮ್ಮ ಒಂಜಿ ಪರಿಸರಡು ಮೇರೆಗೆ ಭರತ್ ಗಟ್ಟಿ ಮಧೂರು ಕ್ರೀಡಾ ಕಾರ್ಯದರ್ಶಿ ಭರತ್ ಗಟ್ಟಿ ಮಧೂರು ವೇದಿಕೆ ಮೆತ್ತಬಹುದು ಶಾಲು ಪಾರ್ದು ಪುಷ್ಪ ಕೊಡ್ದು ಸ್ವಾಗತ ಮಾಡ್ಕೊಂಡು ವಿನಂತಿ ಮಂತಂದಿಲ್ಲ. ಸೆಂಟ್ರಲ್ ಯೂನಿವರ್ಸಿಟಿ ಆಫ್
ಕೇರಳ ಆಸ್ ಲೈಬ್ರರಿ ಟ್ರೈನ್ಸ್ ಮಿರೆಲ್ನ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದುಲ್ಲ. ಕುಮಾರಿ ಹರ್ಷಿತಾ ಕೆ.ಎಸ್. ಗಟ್ಟಿ ಮೇರೆಗೆ ಮಹಿಳಾ ವಿಭಾಗದ ಕೋಶಾಧಿಕಾರಿ ಜಯಶ್ರೀ ಗಟ್ಟಿ ನಡಾರ್ ವೇದಿಕೆ ಇರ್ಬೋದು ಮೋಕೆ ಹಿಡಿದುಕೊಂಡು ಬಣ್ಣದ ವಿನಂತಿ ಮಂತೊಂದುಲ್ಲ. ಶ್ರೀಮತಿ ರಮ್ಯಾ ಸಂದೀಪ್ ಗಟ್ಟಿ ಕೋಡಿಕಲ್ ಇನ್ಫೋಸಿಸ್ ಮುಡಿಪು ಮೆರೆಲ್ನ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದುಲ್ಲ. ಶ್ರೀಮತಿ ಕೋಡಿಕಲ್ ಇನ್ಫೋಸಿಸ್ ಮುಡಿಪು ಮೇರೆಗೆ ಹೇಮಾ ವಾಸುಗಟ್ಟಿ ವೇದಿಕದ ಮಿತ್ತು ಪಟ್ಟದು ಶಾಲು ಪಾರ್ದು ಪುಷ್ಪ ಕೊಡ್ದು ಈ ಒಂದು ಪೂರ್ಣದ ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎದುಕೊಂಡು ಬಂದು ವಿನಂತಿ ಮತ್ತೊಂದಲ್ಲ. ಕುಮಾರಿ ಅರ್ಚನಾ ಗಟ್ಟಿ ಅಸೇಗೋಡಿ ಇನ್ಫೋಸಿಸ್ ಮುಡಿಪು ಮೆರೆಲ್ನ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮತ್ತೊಂದಲ್ಲ. ಕುಮಾರಿ ಅರ್ಚನಾ ಗಟ್ಟಿ ಇನ್ಫೋಸಿಸ್ ಉದ್ಯೋಗಿ ಆದಲ್ಲೇರು ಮೇರೆಗೆ ವಾಣಿ ಕೃಷ್ಣ ಮೋಹನ್ ಗಟ್ಟಿ ವೇದಿಕೆ ನಿಮಿತ್ತ ಬರ್ತದೆ ಶಾಲ್ ಪಾರ್ದು ಪುಷ್ಪ ಕೊಡ್ದು ಈ ಒಂದು ಪೂರ್ಣದ ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎದುಕೊಂಡು ಬಂದು ವಿನಂತಿ ಮತ್ತೊಂದಲ್ಲ. ಶ್ರೀ ಶರತ್ ಗಟ್ಟಿ ಮೇರಿಲ್ ಸಿಸ್ಟಮ್ ಇಂಜಿನಿಯರಿಂಗ್ ಅಕೌಂಟ್ ಗ್ಲೋಬಲ್ ಟೆಕ್ನಾಲಜಿ ಸೊಲ್ಯೂಷನ್ ಮೆರೆಲ್ನ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದುಲ್ಲ. ಶ್ರೀಯುತ ಶರತ್ ಗಟ್ಟಿ ಮೇರಿ ಹಿಲ್ ಸಿಸ್ಟಮ್ ಇಂಜಿನಿಯರಿಂಗ್ ಅಕಾಡೆಮಿ ಗ್ಲೋಬಲ್ ಟೆಕ್ನಾಲಜಿ ಸೊಲ್ಯೂಷನ್ಸ್ ಮೇರೆಗೆ ಕ್ರೀಡಾ ಕಾರ್ಯದರ್ಶಿ ಮನೋಜ್ ಗಟ್ಟಿ ಕೋಟಕರ್ ವೇದಿಕೆ ನಿಮಿತ್ತ ಬಂದದ್ದು ಶಾಲು ಪಾರ್ದು ಪುಷ್ಪ ಕೊಡ್ದು ಮೋಕಿಡಿ ಎದುಕೊಂಡು ಪಡೆದು ವಿನಂತಿ ಮತ್ತೊಂದಲ್ಲ. ಶ್ರೀ ಪ್ರವೀಣ್ ಗಟ್ಟಿ SDC ಬ್ಯಾಂಕ್ ಮಂಗಳೂರು ಮೆರೆಲ್ನ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದುಲ್ಲ. ಶ್ರೀಯುತ ಪ್ರವೀಣ್ ಗಟ್ಟಿ SCDCS ಬ್ಯಾಂಕ್ ಮಂಗಳೂರು ಮೇರೆಗೆ ಜಯಪ್ರಕಾಶ್ ಗಟ್ಟಿ ವೇದಿಕೆ ನಿಮಿತ್ತ ಪೋದು ಶಾಲ್ ಪಾರ್ದು ಪುಷ್ಪ ಕೊಡ್ದು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎದುಕೊಂಡು ಪಡೆದು ವಿನಂತಿ ಮತ್ತೊಂದಲ್ಲ. ಶ್ರೀ ಕೌಶಿಕ್ ಗಟ್ಟಿ ಪಿಲಾರ್ ಇನ್ಫೋಸಿಸ್ ಮುಡಿಪು ಮೆರೆಲ್ನ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮತ್ತೊಂದುಲ್ಲ. ಶ್ರೀಯುತ ಕೌಶಿಕ್ ಗಟ್ಟಿ ಪಿಲಾರ್ ಇನ್ಫೋಸಿಸ್ ಮುಡಿಪಡು ಪೊರ್ಲದ ಬೇಲೆ ಮತ್ತೊಂದಲ್ಲೇರು ಮೇರೆಗೆ ದೀಕ್ಷಿತ್ ಗಟ್ಟಿ ಭಟ್ನಗರ ವೇದಿಕೆ ಮಿತ್ತುವುದು ಶಾಲು ಪಾರ್ದು ಪುಷ್ಪ ಕೊಡ್ದು ಈ ಒಂದು ಪೊರ್ಲದ ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎತ್ಕೊಂಡು ಬಂದು ವಿನಂತಿ ಮತ್ತೊಂದಲ್ಲ. ಅಂಚನೆ ಬೈದಿನಚ್ಚಿನ ಮಾತ ಸಮಾಜ ಬಾಂಧವರೇನೆ ಬಿನ್ನೆರೇನೆ ಊರ್ದ ಪರ್ವದ ಮಾತೆರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದುಲ್ಲ. ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯಿನ ಪುಷ್ಪಲತಾ ಗಟ್ಟಿ ಮೆರೆಲ್ನ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದುಲ್ಲ. ಶ್ರೀಯುತ ಪುಷ್ಪಲತಾ ಯುಕೆ ಗಟ್ಟಿ ನಮ್ಮ ಮಹಿಳಾ ವಿಭಾಗದ ಗುರುಕಾರ್ಯರು ಮೇರೆಗೆ ಆಶಾ ಗಟ್ಟಿ ವೇದಿಕೆಗೆ ಮೆತ್ತಿಪ್ಪೋದು ಶಾಲು ಪಾಡ್ದು ಪುಷ್ಪ ಕೊಡ್ದು ಕಾರ್ಯಕ್ರಮಕ್ಕೂ ಸ್ವಾಗತ ಕೊಡ್ಪಣದ ವಿನಂತಿ ಮತ್ತೊಂದಲ್ಲ. ಅಂಚನೆ ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎದುಕೊಂಡ ಸುಧೀರ್ ಗಟ್ಟಿ ಬಾಲಿ ಇದ್ದು ಬೇರೆಗಳ ಉಡಲ್ದಿಂಜಿನ ಸಂಬಂಧ ಸಂದಾಯ್ತ ಮತ್ತೊಂದಲ್ಲ. ಕಾರ್ಯಕ್ರಮದ ತುಂಬತ್ತಾಯ್ದು ಒಂಜಿ ಬೇಜಾರದ ವಿಷಯ ದಾದ ಪಂಡ ನಮ್ಮೊಂಜಿ ಯೋಜನೆ ವಿಭಾಗದ ಸಕ್ರಿಯ ಸದಸ್ಯ ಕರಿನ ಸಮಿತಿದ ಉಪಾಧ್ಯಕ್ಷರಾದ ಪೊರ್ಲದ ಬೇಲೆ ಮಂತಿನ ಆರು ಅರ್ನ ಸೇವೆ ಇಂಗ್ಲಿಗೆ ವ್ಯಾಪಾರ ಹಾಕೊಂಡು ಆರು ದುಮ್ನಾನಿ ಟ್ರ್ಯಾಕ್ ಪಾಡ್ನಿರ್ದು ಎಲ್ಲಂಜಿ ಸಮಾರಂಭ ಉಂಟಲ್ಲ ಎಂಕ್ಲನೊಟ್ಟಿಗೆ ಬೆಲೆ ಸಹಾಯದಿತ್ತಿನ ದೀಕ್ಷಿತ್ ಗಟ್ಟಿ ಭಟ್ನಗರ ಒಂತೆ ಸಮಯ ತುಂಬು ಒಂಜಿ ಅಕಾಲಿಕವಾದ ನಮ್ಮನ್ನು ಅಗಲ್ದೇರು ಅರ್ನ ನೆಂಪು ಅನ್ಪೋನ ನಮ್ಮ ಕಾರ್ಯ ಪ್ರಮುಖವಾದುಂಡು ಆ ಅಗಲ್ದ ಪೋಯಿನ ದಿವ್ಯ ಚೇತನ ಹರ್ಷಿತ್ ಗಟ್ಟಿ ಭಟ್ನಗರ ಮೇರೆಗೆ 1 ನಿಮಿಷದ ಮೌನ ಪ್ರಾರ್ಥನೆ ಮೂಲಕ ಶ್ರದ್ಧಾಂಜಲಿ ಸಲ್ಲಿಸಿದರೆ ನಮ್ಮ ಯೋಜನಾ ಈ ಕ್ರೀಡಾ ಸಂಗಮ ಬೊಕ್ಕ ವಾರ್ಷಿಕೋತ್ಸವದ ಒಂದು ಎಂಟುಪುದ ಪಾತ್ರ ಬರೋದಕ್ಕೆ ಏನೊಂದಿಲ್ಲ ಸಮಾಜ ಸಮಯ ಕೊರ್ದು ಮನ್ಪುನ ಕೆಲಸನು ಮೊದಲ ದುಂಬು ಏನು ಪ್ರಶಂಸೆ ಮನ್ಪೊಡು ಇಂಕ ತುಳುಟು ಪಾತೆರು ಅಂತ ಬಂಗಾಪುನ ಅಂಡ ಮೂಲು ತುಳುವೆ ಸಮಂಜಸ ಅಂದು ತೋಜುಂಡು ನಿಖಿಲ್ನ ಸೇವೆ ನಿಜವಾದ ಪ್ರಶಂಸನೀಯ ಎಂಕ್ಲೆಗ್ ಮಸ್ತ್ ಮನಸ್ಸುಂಡು ಮೂಲ ಸೇವೆ ಮನ್ಪೋಡು ಎಂಕ್ಲ ಸಮಯನ ಕೋರೋಡು ಮೂಲು ಮಸ್ತ್ ಕೆಲಸ ಆವೋಡು ಪಂಡದು ಅಂಡ ಎಂಕ್ಲ ಕೆಲಸದ ಒತ್ತಡದವರ ಎಂಕ್ಲೆಗ್ ಮುಲ್ಪ ಸೇವೆ ಮನ್ಪೆರೆ ತನು ಮನ ದಾನ ಪನ್ಪೇರೆ ಅಂಚೆ ಮುಲ್ಪ
ನಮ್ಮ ಮೂಜಿ ರೀತಿದ ಸೇವೆ ಎಲ್ಲ ಬೋರ್ಡ್ ಹಾಕೊಂಡು ಹಣ ಒಂಚೂರು ಕಷ್ಟ ಒಂದುಂಡು ಮತ್ತೆ ಇನಿ ಈ ಉದ್ಘಾಟನೆಗೆ ನಿಜವಾದ ಒಂಜಿ ಕ್ರೀಡಾ ಸಾಧಕರು ಅಥವಾ ಅದಂಡ ಒಂತೆ ಗಟ್ಟಿ ಆರ್ಥಿಕವಾದ ಒಂತೆ ಗಟ್ಟಿ ತಿನ್ನಕ್ಲೆಲ್ಲ ಪೋಡು ಯಾಕೆ ಏನಾನು ಆ ರೀತಿಗಳೇ ಇದೆ ಹಿಂಗೆ ಗೊತ್ತಿಜಿ ಅಕ್ಲ ಪ್ರೀತಿದ ಕಾರ್ಯಕ್ಕೂ ತಿರಸ್ಕಾರ ಮನ್ಪೇರೆ ಬರ್ಲಿ ಪಂಡದು ಇಡೆ ಬೈದ ಒಂಜಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಇತ್ತು ಸಂಸ್ಕೃತದ ಕ್ಲಾಸ್ ನಡತೊಂದುಂಡು ಸಂಘನಿಕೇತನೋಡು ಐಕೆ ನಾನು ಐತಾರ ಅಟೆಂಡ್ ಹೊಂದಿತ್ತೆ ಐಕ್ 10 ಗಂಟೆಗೆ 11:30 ಮುಟ್ಟಕ್ಕೆ ನಾವು ಕ್ಲಾಸ್ ಇತ್ತಂಡು ಐಲ ಆಂಡ ನಮ್ಮ ಸಮಾಜದ ಜವನಿಯರನ ಒಂಜಿ ಅಕ್ಲಿನ ಬಿಡು ಅಕ್ಲಿ ಪಂಡಿನೇನು ಬದಿಯರೆ ತಿರಸ್ಕಾರ ಮಂತಾರೆ ಬಲ್ಲಿ ಬಂಡದು ಇಡೆ ಐನು ಬುಡ್ತು ಇಡೆ ಬತ್ತೆ ಮಕ್ಕ ಮೂಲ ಮಾತ್ರ ಒಂತೆ ತಡ ಅಂಡು ಮಲ್ಲೇಜಿ ಅಣ್ಣ ಎಂಕ್ಲ ನಮ್ಮ ಸಮಾಜ ಪಂಡ ಅಭಿಮಾನೋಡು ಬೈದಿನಿ ಬೊಕ್ಕೊಂಜಿ ಇಂಚಿನ ಪಂಡ ಈ ಸಂಸ್ಕಾರ ಪನ್ಪುನ ಮನಸ್ಸನ್ನು ಗಟ್ಟಿ ಮಾಡ್ಕೊಂಡು ಬುದ್ಧಿಗೆ ಚಾಲನೆ ಕೊರ್ದು ನಮ್ಮನ್ನು ಸರಿ ಸಾದಿ ಹೋಗುವಂತ ಪಂಡು ತೋಚ್ಕೊಂಡು ಸಂಸ್ಕಾರ ಅಂಚೆನೆ ಸಂಪಾದನೆ ಆರ್ಥಿಕತೆಯನ್ನು ಗಟ್ಟಿ ಮಾಡ್ಕೊಂಡು ಅವು ಮುಖ್ಯವಾದ ಬೋರ್ಡ್ ನಮಗಿಂತ ಓವೇ ವಿಷಯಡು ನಮ್ಮ ಗಟ್ಟಿ ಸಮಾಜದ ಕೆಲವು ಮಾತೇಡ್ಲ ಗಟ್ಟಿ ಅವಡು ಐಕ್ ಮಾತೆಗಳ ಬೋರ್ಡ್ ನೀ ಆರ್ಥಿಕವಾದ ನಮ್ಮ ಗಟ್ಟಿ ಸದೃಢರವಡು ಬೊಕ್ಕೊಂಜಿ ಯೋಗ ಕ್ರೀಡೆ ಬೊಕ್ಕ ಧ್ಯಾನ ಇಂದು ಮಾತ ನಂಗೆ ಮಾನಸಿಕ ನೆಮ್ಮದಿ ಆರೋಗ್ಯ ಮುಖ್ಯವಾದ ಆರೋಗ್ಯ ಕೊರ್ಪುಂಡು ಇಂದು ಕ್ರೀಡೆಗೆ ಮಹತ್ವದ ಸ್ಥಾನ ಉಂಡು ಆರೋಗ್ಯ ಕೊರ್ಪುನೆ ಇರ್ತಾವರ ಅವು ನಮ್ಮ ಅವಿಭಾಜ್ಯ ಅಂಗವಾದುಂಡು ಅಂಚ ಈ ಕ್ರೀಡೆಗೆ ನಮ್ಮ ಕ್ರೀಡಾ ಯೋಜನಾ ವಿಭಾಗದಕಲು ಮಸ್ತ್ ಕೆಲಸ ಮಂತೊಂದುಲ್ಲೆರಿಂದ ಗೊತ್ತಾಪುಂಡು ಈದು ಜನ ಸೇರ್ಸದು ಇನ್ನು ಈದು ನಮಗೆ ಇತ್ತದ ಕಾಲೋಡು ಮಸ್ತ್ ಕೆಲಸದ ಒತ್ತಡ ಜಾಸ್ತಿ ಉಂಡು ಪಿದಾಯದ ಕೆಲಸ ಇಲ್ಲದ ಕೆಲಸ ಅನ್ನಾಗ ಬರೆಯಲು ಸಮಯ ಉಪ್ಪುಜಿ ಅಂಚ ಇತ್ತಡಲ್ಲ ಈತ ಜನನ್ನು ಸೇರ್ಸೋದು ಇನ್ನು ಈತ ಸಂಖ್ಯೆಡು ಸೇರ್ಸೋದು ಈ ಕೆಲಸ ಮಂತ್ಪಂಡ ಐಕ್ ಮಸ್ತ್ ಅಕ್ಲ ಶ್ರಮ ಗೊತ್ತಾಪುಂಡು ಇಂದು ಈ ಬಾಲ ಪ್ರತಿಭೆಗಳಿಗೆ ಪ್ರೋತ್ಸಾಹ ಕೊರಿಯರೆ ಮುಖ್ಯವಾದ ಇಂಚಿನ ಕಾರ್ಯಕ್ರಮಗಳು ನಡಪಡು ಸಮಾಜ ದುಂಬು ಬರೋಡಾಂಡ ನಮ್ಮ ಸಮಾಜದಕಲು ಇಂಚಿನ ಕ್ರೀಡೋತ್ಸವ ನಮ್ಮ ಓವೆ ಗಟ್ಟಿ ಸಮಾಜದ ಓವೆ ಕಾರ್ಯಕ್ರಮಗಳು ಭಾಗವಹಿಸೋಡು ಮಾತೆಲ್ಲ ಭಾಗವಹಿಸೋಡು ಪಡೆದು ಭಾಗವಹಿಸೋ ನಮ್ಮ ಕರ್ತವ್ಯ ಪಡೆದು ಗೊತ್ತಾಪಡು ಕರ್ತವ್ಯ ಪಡೆದೆನ್ನುವೆ ಬೊಕ್ಕ ಇಂದು ನಮ್ಮ ಬಾಲ ಪ್ರತಿಭೆಲು ಈ ಕ್ರೀಡೋತ್ಸವದ ಕ್ರೀಡೋತ್ಸವಡು ಪ್ರೋತ್ಸಾಹ ಪಡೆಯೊಂದು ನೇತ ಸಹಾಯ ಪಡೆಯೊಂದು ನೇತ ಮೂಲಕ ಇಡೀ ರಾಷ್ಟ್ರಡೆ ಕ್ರೀಡೆಡು ಉತ್ತಮ ಸಾಧನೆ ಬರಡು 41 ವರ್ಷದ ಕ್ರೀಡಾಕೂಟ ಮಂತೊಂದುಲ್ಲ ಬಾರಿ ಒಂಜಿ ಸಂತೋಷದ ವಿಷಯ 41 ವರ್ಷಡ್ಲ ನಮ್ಮ ನಿರಂತರವಾದ ಜನ ಚೇಂಜ್ ಆವಂದಿತ್ತಲ್ಲ ಆಯ್ತಾ ಪದಾಧಿಕಾರಿ ಚೇಂಜ್ ಆವಂದು ಬೇರೆ ಆಂಡ ವರ್ಷ ಈ ಒಂಜಿ ಕ್ರೀಡಾಕೂಟ ಒಂಜಿ ಎಡ್ಡೆ ರೀತಿಯ ಆವೊಂದುಂಡು ಪ್ರಾರಂಭದ ವರ್ಷಡೆ ಎಂಕುಲು ಒಂಜಿ ಎಲ್ಲೆ ಜೋಕಲಾದ ಈ ಕ್ರೀಡಾಕೂಟ ಬಲ್ತೊಂದಿರ್ತಾರೆ 41 ವರ್ಷಡ್ಲ ಈ ಕ್ರೀಡಾಕೂಟ ಭಾಗವಹಿಸಿದ ನಂಚಿನ ವ್ಯಕ್ತಿಲು ಎಂಕುಲ್ಲ ಭಾರಿ ಒಂದು ಶೋಕ ಆಗ್ತದೆ ಈ ಕ್ರೀಡಾಕೂಟ ಈತ ಜನ ಸೇರೋಡು ತುಂಬ ಕಮ್ಮಿ ಇತ್ತನೆ ಇತ್ತೆ ಈ ಕ್ರೀಡಾಕೂಟದ ಜವನಿಯರ್ನ ಉತ್ಸಾಹಡು ಜವನಿಯರ್ನ ಒಂಜಿ ಪರಿಶ್ರಮಡು ಮುಲ್ತಾಕಲ್ಲ ನಮ್ಮ ಸೀಮೆದಾಕಲ್ಲ ಬರ್ತದೆ ಮಸ್ತ್ ಎಡ್ಡೆ ರೀತಿ ಈ ಕ್ರೀಡಾಕೂಟ ಆವೊಂದುಂಡು ಇನ್ನಿದಾದನ ಸೀಮೆದಾಕಲ್ಲ ಒಂದು ಕಮ್ಮಿ ತೋಜರು ಅವಳು ಒಂಜಿ ಮದ್ಮೆ ತಿನ್ನದಾದ ಬೈಕ್ಯರು ಇದೆ ನನಾತ್ ಜನ ಸೀಮೆದಾಕಲ್ಲ ಮಧುರದಾಕಲ್ಲ ಬರ್ತದೆ ಈ ಕ್ರೀಡಾಕೂಟ ಎಡ್ಡೆ ರೀತಿ ನಮ್ಮ ಮಾತೆಲ್ಲ ಸೇರಿ ನಡಪ ಒಂದಪ್ಪ ಆ ಸೋಮನಾಥ ದಯಟು ನನಾತ್ ಈ ಕ್ರೀಡಾಕೂಟ ಎಡ್ಡೆ ರೀತಿಯ ಬೋರ್ಡ್ ಅಂಚಿನೆ 41 ವರ್ಷ ಅಂಡು ಬಂಡೆ ಏರ್ಲ ಒಂಜಿ ನಮ್ಮ ಈ ಕ್ರೀಡಾಪಟುಲು ಪಂಡ ಸ್ಪೋರ್ಟ್ಸ್ ಮ್ಯಾನ್ ನಕಲಿ ಏರ್ಲ ಒಂಜಿ ರಾಷ್ಟ್ರೀಯ ಮಟ್ಟಡು ಅಂತಾರಾಷ್ಟ್ರೀಯ ಮಟ್ಟ ಈ ಸ್ಟೇಟ್ ಲೆವೆಲ್ ಬೋತಿದ್ದೀರ ಒಂಜಿ ಎಲ್ಲೇ ಒಂಜಿ ಕೊರತೆ ನಂಬಿಟ್ಟುಂಡು ನನಾಂಡಲ ನಮ್ಮ ಕ್ರೀಡಾಪಟು ನಕಲಿ ಅಕಲ ಅಪ್ಪ ಅಮ್ಮನಕಲ ಅಕ್ಲಿಕ್ಕೆ ಒಂಜಿ ಸಪೋರ್ಟ್ ಮಲ್ತದೆ ಒಂಜಿ ಸ್ಟೇಟ್ ಲೆವೆಲ್ದ ಕ್ರೀಡಾಪಟ ಅನ್ಲ ಆಪುದು ನಮ್ಮ ಜಾತಿಗೆ ಒಂಜಿ ಬೆಳಕು ತೋಜಾಡು ಬಂಡದೆ ಯಾನ್ ಈ ಸಂದರ್ಭ ಆಲೋಚನೆ ಖಂಡಿತವಾದ ನಮ್ಮ ಜಾತಿದ ಜವನಿಯರು ಏರನ್ನ ಸ್ಟೇಟ್ ಲೆವೆಲ್ ಹೋಗ್ಕೊಂಡ
ಅತ್ರ ನೇಷನಲ್ ಲೆವೆಲ್ ಪೋಪುನಂಡ ಇಂಟರ್ನ್ಯಾಷನಲ್ ಪೋಪುನಂಡ ಖಂಡಿತ ಇಡೀ ಗಟ್ಟಿ ಸಮಾಜ ಆಗ್ಲಿ ಸಪೋರ್ಟ್ ಮಾಡ್ತಾರೆ ಖಂಡಿತ ತಯಾರು ಇನಿತ ದಿನ ಜೋಕ್ಲರ್ದು ಜಾಸ್ತಿ ಮಲ್ಲಕ್ಕಲು ಭಾರಿ ಉತ್ಸಾಹ ತೋಜೊಂದುಲ್ಲೇರು ಎಂಕುಲು ಪೇರೆಂಟ್ಸ್ ದುಂಬು ಓಲು ಫ್ರೀ ಟೈಮ್ ಉಪ್ಪುಂಡು ಓಲು ಗೊಬ್ಬರ ಚಾನ್ಸ್ ತಿಕ್ಕೊಂಡು ಕಾತೊಂದಿತ್ತ ಅಂಡ ಇತ್ತದ ಜೋಕುಲು ಓಲು ಫ್ರೀ ಟೈಮ್ ತಿಕ್ಕೊಂಡು ಮೊಬೈಲ್ ಟಿವಿದೆ ಎದುರ್ಕೊಲ್ಲೋನೇರು ಟೆಕ್ನಾಲಜಿ ಟೈಮಡ್ ಜೋಕುಲು ಇತ್ತ ಎಲೆಕ್ಟ್ರಾನಿಕ್ಸ್ ಡಿವೈಸಸ್ ತಪ್ಪಿರಾವಡೋಲೇರು ಎಲೆಕ್ಟ್ರಾನಿಕ್ಸ್ ಗ್ಯಾಜೆಟ್ಸ್ ತಪ್ಪಿರಾವಕೊಲು ಒಂದು ಅಕ್ಲ ಟೈಮ್ ಪಾಸ್ ಮಾಡ್ತೊಂದುಲ್ಲೇರು ಪೇರೆಂಟ್ಸ್ ನಿಕ್ಲ ಜೋಕುಲು ಕ್ರೀಡಾದ ಬಗ್ಗೆ ಆಸಕ್ತಿ ಕೊರ್ಲೆ ಟ್ಯಾಲೆಂಟ್ ಉಂಟು ನಮ್ಮ ಜೋಕುಲಡ ಪ್ರೋತ್ಸಾಹನ ಕೊರ್ಲೆ ಇಂಕಲು ಇತ್ತಲ್ಲ ಇಂಕಲು ಆಫೀಸಡ್ ಒಪ್ಪ ಚಾನ್ಸ್ ತಿಕ್ಕೊಂಡು ಗೊಬ್ಬರೆ ಇಂಕಲು ಗೊಬ್ಬೊಂದಿಲ್ಲ ಐಕ್ ಮೇನ್ ಕಾರಣ ಇಂಕಲ ಫ್ಯಾಮಿಲಿದ ಸಪೋರ್ಟ್ ಯಾನ ಕಾಲೇಜ್ ಬಡ ಯಾನ ಸ್ಕೂಲ್ ಪಡ ಏನ ಪೇರೆಂಟ್ಸ್ ಏನ ಅಣ್ಣನಕ್ಕಲು ಇಂಕ ಸಪೋರ್ಟ್ ಮಾಡ್ತೇರು ಅಂಚೆನೆ ಇತ್ತಿಲ್ಲ ಯಾನ ಆಫೀಸಡ್ ಬೇಲೆ ಮಾಡ್ತೊಂದಿಲ್ಲ ಆಂಡಲ್ ಏನ ಇನ್ಲಾಸ್ ಏನ ಹಸ್ಬೆಂಡ್ ಸ್ಪೆಷಲಿ ಇಂಕ ಸಪೋರ್ಟ್ ಮಾಡ್ತೊಂದಿಲ್ಲ ಸೆಕೆಂಡ್ಲಿ ಒಂದು 10 ವರ್ಷ 13 ವರ್ಷ ದುಂಬು ಎಂಗ್ಲು ಕಾಲೇಜ್ ಪೋಂದು ಪುನಃ ಜಾಬ್ಗೆ ಜಾಯ್ನ್ ಆನಾಗ ಎಂಗ್ಲು ಆ ಜಾತಿಗೆ ಏನಾಗ ಗಟ್ಟಿಯ ಪಂಡ ಹೂ ಶೆಟ್ಟಿಯ ಅಂತ ಏನೋದಿತ್ತೆ ಪಂಡ ಏರೆಗ್ಲ ಗೊತ್ತಿಜ್ಜಿ ಗಟ್ಟಿ ಪಂಡ ದಾದ ಬಟ್ ಇತ್ತೆ ಆಫ್ಟರ್ 10 or 13 years ಇತ್ತೆ ಗಟ್ಟಿ ಪಂಡ ಕೆಲವರಿಗೆ ಗೊತ್ತುಂಡು ಪಂಡಕ್ಕೇನು ಬೇರೆ ಓಕೆ ಗೊತ್ತುಂಡು ಎಂಕ್ಲಿಗೆ ಗಟ್ಟಿ ಪಂಡ ದಾದ ದಾಯ ಪಂಡ ಗಟ್ಟಿನ ನಮ್ಮ ಜನಕುಲು ಇತ್ತೆ ಮಾತಾ ಕ್ಷೇತ್ರ ಉಲ್ಲೇರು ರಾಜಕೀಯ ಸಿನಿಮಾ ಸಂಗೀತ ಯಕ್ಷಗಾನ ವೈದ್ಯಕೀಯ ಕ್ರೀಡಾ ಬ್ಯಾಂಕ್ IT ಹುದ್ದೆಡುಲ್ಲೇರು ಗಟ್ಟಿ ಸಮಾಜದ ಕೆಲವೊಂದು ಕಾರ್ಯಕ್ರಮ ಲಾಪ ರಕ್ತದಾನ ಶಿಬಿರ ವರಮಹಾಲಕ್ಷ್ಮಿ ಪೂಜೆ ಆಟಿಡೊಂಜಿ ದಿನ ಅಂಚಿನ ಮಸ್ತ್ ಕಾರ್ಯಕ್ರಮ ಆವೊಂದಿಲ್ಲ ಅವೇ ನಮ್ಮ ಹೈಲೈಟ್ ಮನ್ಕೊಡು ಇತದ ಜವೇನರು ಫೇಸ್ಬುಕ್ ಟ್ವಿಟರ್ ಇನ್ಸ್ಟಾಗ್ರಾಮ್ ಡೊಲ್ಲೇರು ಇಂಚಿನ ಕಾರ್ಯಕ್ರಮ ಆಯ್ನಾತ್ ಹೈಲೈಟ್ ಮನ್ಪಲೆ ಆಯ್ನಾತ್ ಶೇರ್ ಮನ್ಪಲೆ ಬೇತ ಜನ ಸಮುದಾಯದಕ್ಲೆಲ್ಲ ಗೊತ್ತಾವುಡು ಗಟ್ಟಿ ಸಮಾಜದ ದಾದ ಮಾತ ಆವೊಂದುಂಡು ನಮ್ಮ ಸಮುದಾಯದ ಆಪಿನಂಚಿನ ಸಂಗತಿಲೇನು ಬಾಕಿ ತಕ್ಲಿಗೆ ತೋಜಾಲೆ ಅಪ್ಪಾಗ ನಮ್ಮ ಊರುಡು ಮಾತ್ರ ಪರ ಊರುಡ್ಲ ಗಟ್ಟಿ ಪಂಡ ದಾದ ಪಂದು ಗೊತ್ತಾ ಬೈದಿನ ಮಾತೆರೆಗ್ಲ ದಿನ್ನೆರೆಗ್ಲ ಮಾತೆರೆಗ್ಲ ವಂದನೆ ಪನೊಂದು ಫಸ್ಟ್ ಟೈಮ್ ಆ್ಯಕ್ಚುಲಿ ನಾನು ಇಂಚ ಒಂಜಿ ಫಂಕ್ಷನ್ ಬರೋದಿಲ್ಲ ಸ್ಪೋರ್ಟ್ಸ್ ಡೇದ ಸೊ ಆ್ಯಕ್ಚುಲಿ ಪಂಡ ಎಂಕ್ಲಿಗೆ ತಿಕ್ಕುನೆ ವೀಕೆಂಡ್ಸ್ ಬ್ಯಾಂಗ್ಳೂರ್ ಉಪ್ನಾಗ ಸೊ ವೀಕೆಂಡ್ಸ್ ಎಂಕಲ್ನ ಇಲ್ಲದ ಕೆಲಸ ಬೇತೆ ಮಾತೊಪ್ಕೊಂಡು ಸೊ ಬರ್ರೆ ಆವಂದಿದ್ದಾನು ಈ ಸರಿ ಒಂಜಿ ಬತ್ತು ಮಸ್ತ್ ಖುಷಿ ಆಂಡು ಅನ್ಎಕ್ಸ್ಪೆಕ್ಟೆಡ್ ಅದು ಪಪ್ಪ ಒಂಜಿ ಫಸ್ಟ್ ಪ್ರೈಸ್ಲ ವಿನ್ ಆಯರು ರನ್ನಿಂಗ್ ರೇಸ್ಡ್ ಅಂಚ ಮಸ್ತ್ ಖುಷಿ ಆಂಡು ಇಂಚಿನ ಕಾರ್ಯಕ್ರಮ ನಲ್ಲ ನಮ್ಮ ಸಮಾಜದ ನಡಪೋಡು ಮಾತ ಯೂತ್ ಪವರ್ ಆ್ಯಕ್ಚುಲಿ ಗೊತ್ತು ಎಂಕ್ಲಿಗೆ ಏತ್ ಒಂದು ಉಪ್ಪುಣು ಪಂಡ ಏತ್ ಎಂಕಲ್ನ ಸೋಷಿಯಲ್ ಮೀಡಿಯಾಡ್ ಮಾತು ಉಪ್ಪುನಾಗ ಮಸ್ತ್ ವೈರಲ್ ಆಪುನ ಸುದ್ದಿ ಮಾತು ಸೋಷಿಯಲ್ ಮೀಡಿಯಾಡ್ ಆಪುನು ಸೊ ಇಂಚಿನ ಮಾತು ಎಡ್ಡೆಡ ಕಾರ್ಯಕ್ರಮ ಎಲ್ಲ ವೈರಲ್ ಆದ ಮಾತಕಲ್ಲ ಎಂಕಲ್ನ ಸಮಾಜದ ಅಡೆ ತೂಪುಲಕ ಎಂಕುಲ್ ಮಲ್ಪೋಡು ಮಾತ ಯೂತ್ ನಮ್ಮ ಗಟ್ಟಿ ಸಮಾಜದ ಯುವಜನ ವಿಭಾಗದಕಲು ಸೊ ನನಾತ್ ಇಂಚಿನ ಎಡ್ಡೆಡೆ ಕಾರ್ಯಕ್ರಮ ನಡೆಪಡು ಇಂಚಿನಕ್ಕೆ ಮಾತು ಸಪೋರ್ಟ್ ಇಲ್ಲ ಎಂಕಲು ಸೊ ಆತೆ ಅಂಚ ಬಂದೇನ ರಡ್ಡು ಪಾತ್ರ ಉದ್ಘಾಟಕರು ಒಂಜಿ ಪಾತ್ರ ಬಂದಿದೆ ಆರ್ಥಿಕವಾದ ಗಟ್ಟಿ ತಿನ್ನಕ್ಲೇನು ಮಾತ್ರ ಲೆಪ್ಪಲೆ ಮಾಡಿದ್ರೆ ಎನ್ನ ದೃಷ್ಟಿಡೆ ನಮ್ಮ ಜಾತಿರ್ಲ ಗಟ್ಟಿ ಆರ್ಥಿಕವಾದೆಲ್ಲ ಗಟ್ಟಿ ಉಲ್ಲ ಬಂದೆ ಒಂಜಿ ಅಭಿಪ್ರಾಯ ಏರ್ಲ ಆತೊಂಜಿ ನೆತಪ್ಪಲು ಇಜ್ಜೇರು ಅಂಚೆ ಅದು ಇನ್ನೊಂದು ಎನ್ನೋಡು ನಿಜ್ಜಿ ನಮ್ಮ ಮಾತೆರ್ಲ ಆರ್ಥಿಕವಾದ ಗಟ್ಟಿಲೆ ಬೊಕ್ಕ ಎನ್ನ ಎಲ್ಲ ಬಾರಿ ವರ್ಷದ ಬೊಕ್ಕ ಈ ಒಂಜಿ ಕ್ರೀಡಾಕೂಟದ ನಿಕ್ ಬೈದ ನಮ್ಮ ಪದ್ಮನಾಭ ಗಟ್ಟಿನ ಒಂಜಿ ಒತ್ತಾಯದ ಮಿತ್ತು ಬೈದಾನೆ ಮತ್ತೆ ಖುಷಿ ಆಂಡಿ ಈ ಕ್ರೀಡಾಕೂಟ ಅಡಿದ್ದೆ ಆಲ್ರೆಡಿ ವಿನ್ ಆಯ್ನಕ್ಲೆಗ್ ಕಂಗ್ರ್ಯಾಚುಲೇಷನ್ಸ್ ನಾನು ಆಪನ ಗೇಮ್ ಆಲ್ ದ ಬೆಸ್ಟ್ ಪಂಡದು ಎರಡು ಪಾತ್ರ ಕಲ್ಪತ್ತ ಒಂಜಿನ ವರ್ಷದ ಕ್ರೀಡೋತ್ಸವನೇ ಒಂಜಿ ವಿಭಿನ್ನ ರೀತಿಡ್ ಮನ್ಪೋಡು ಪಂಡದು ಎನ್ನಿದಿತ್ತ ಐತ ಅಂತಿಮ ದಾದ ಟಚ್ ಉಂಡು ಅವೇ ನಿನಿಕ್ಲೆಗ್ ತೋಜೊಂದುಂಡು ಗಟ್ಟಿ ಸಮಾಜ ಆರ್ಥಿಕತವಾದಲ ಸಾಮಾಜಿಕವಾದಲ ಪೂರಟ್ಲ ದುಂಬುತ್ತಿನ ಸಮಾಜ ಮಾತೆದಲ ಮಲ್ಲ ವಿಷಯ ಪಂಡ ಗಟ್ಟಿ ಸಮಾಜ ನಂಬಿಕಸ್ಥ ಸಮಾಜ ನಮನೆ ವೀರರಾಣಿ ಹಬ್ಬಕ್ಕ ನಮಕ್ ದೇವಸ್ಥಾನ ಕೊರ್ನಾಗ ಆರು ನಂಬುದಿತ್ತೇರಿ ಗಟ್ಟಿ ಸಮಾಜ ಮಾತ್ರನೇನೆ ವರ್ಷ ದೀಪದೀವು ಅತನ ಮೂಲು ಜಾತ್ರೆ ಮನ್ಪು ಬಂದು ಒಂಜಿ ನಂಬಿಕೆ ಅರೆಗ ಅಪಗ ಇತ್ತಂಡಿ ಕಾರಣಾಂತರಡೆ ನಮ್ಮ ಜೋಕುలను ಸಮಾಜದ ಒಟ್ಟಿಗೆ ಬುಲೆಪಾಯಿಜ ಸಮಾಜದ ವಿಮುಖವಾದ ಬುಲೆಪಾಯ ಇಲ್ಲಲೇ
ಕಾಸು ಅತನ ಡಾಕ್ಟ್ರಿ ಅತನ ಇಂಜಿನಿಯರ್ ಆ ಲೆವೆಲ್ ಬುಲೆಪಾಯ ನಮ್ಮ ಸಮಾಜದೊಟ್ಟಿಗೆ ನಮ್ಮ ಜೋಕ್ಲೇನು ಬುಲೆಪದಂಡ ನಮಕ್ ಎಡ್ಡ ಡಾಕ್ಟರ್ ತೆಗೆದುವರೆ ಅದೊಟ್ಟಿಗೆ ಎಡ್ಡ ಸಮಾಜದ ಡಾಕ್ಟರ್ ತೆಗೆದುವರೆ ಆ ರೀತಿದು ನಮ್ಮ ಚಿಂತನೆ ಮನ್ಪುಗ ಸಮಾಜ ನಮಕ್ ಮಸ್ತ್ ಕೊಡ್ತುಂಡು ಸಮಾಜಕ್ಕೆ ನಮ್ಮ ಕೊರ್ತ ಎಂಚಿನ ಪನ್ಪುನ ಚಿಂತನೆ ಮನ್ಪುನಗ ನಮ್ಮ ಇನ್ನಿತ ನಿರ್ಧಾರದ ಮೂಲ ಬಿಂದು ತಿಕ್ಕೊಂಡು ನಮ್ಮ ಸಮಾಜ ಇಂಚೆ ಒರಿಯರ ಕಾರಣದ ಬಂದ ತಿಕ್ಕೊಂಡು ಸಮಾಜಕ್ಕೆ ನಮಕ್ ಕೊಡ್ತೇನೆ ನಮ್ಮ 1% ಸಮಾಜಕ್ಕೆ ಪಿರ ಸಂದಾಯ ಅಂಡ ಇನಿ ನಮ್ಮ ಸಮಾಜನೇ ಫೈಟ್ ಮನ್ಪಿನ ಸಮಾಜ ಏರ್ಲ ಒಪ್ಪಂದು ಬಾರಿ ಪಿರ ಕಡೆ ನಮಕ್ ದೇವಸ್ಥಾನ ನಮ್ಮ ಏರೆಗ್ಲ ಈ ಸಮಾಜಡಿ ದೇವಸ್ಥಾನಕ್ಕೆ ಪೋಪುನೇ ಗೊತ್ತಿಜ್ಜನ್ನ ಟೈಮ್ ನಮ್ಮ ಒಂದು ದೇವಸ್ಥಾನದ ಆಡಳಿತ ಮಂತದ ಪಂಡ ನಮ್ಮ ಗತ್ತಪಗೆ ಏತುಕೊಂಡು ನಿಗುಲಿ ಎನ್ನಿಲೆ ಪುರಾತನವೈನ ಗತ್ತನ ನಮ್ಮ ಪಿರಕೊನವುಡು ಅವೇನೇನು ಸಮಾಜಡಕೇನು ನೀ ನಮ್ಮ ಜೋಕ್ಲೇನೆ ವರ್ಷದ 2 ದಿನ ಯಾ 3 ದಿನ ನಮ್ಮ ಸಮಾಜ ಕಡಪುರ್ಲೆ ಸಮಾಜದ ಒಟ್ಟಿಗೆ ಹಾಕಲು ಬೆಲೆವಾಡಿ ಸಮಾಜದ ಯಾಪ ವಿಮುಖವಾದ ಬುಲೆಪರ ಜೋಕುಲು ಅಪಗ ನಮ್ಮ ಸಮಾಜದ ಹೀನಾಯ ಸ್ಥಿತಿಗೆ ಬರ್ಪುಂಡು ನಮ್ಮ ಸಮಾಜಗೆ ಆ ಜೋಕುಲು ಬಕ್ಕ ತಿಕ್ಕುಜೇರಿ ಐಕೆ ಕೆಲವು ನಮ್ಮ ಸಮಾಜದ ಇತ್ತ ಆಪಿನ ಕತೆ ಕವನಲ ಬರ್ಪುಂಡು ಐನು ತಪ್ಪ ಹೋಗ ಊರುಡು ಪೂರ ಏರರೆಗ್ಲ ಬಲಿಷ್ಠವೈನ ಅತನೊಂದು ಸುಂದರವೈನ ವಾಲಿಜ್ಜನ್ನ ಸಮಯಡೆ ನಮ್ಮ ಆರ್ಥಿಕ ಎಂಚಿ ನಮ್ಮ ಪಿರವುಳ್ಳ ಪನ್ಪ ಈ ಏರಿಯಾಡೆ ಎಡ್ಡ ಮಂದಿನ ಹಾಲ್ ಕಟ್ಟನ ಎಮ್ಮೆ ಇತ್ತು ನಾವು ನಮಕ್ ಇಂಚಿನ ಹಾಲೆ ಸದ್ಯದ ಮಟ್ಟಿಗೆ ನಮ್ಮದು ಬಲಿಷ್ಠವೈನ ಏತೋ ಜಾತಿ ಲುಪ್ಪು ಅಗ್ಲೇ ಕಟ್ಟರಾತಿಜಿ ನಮ್ಮ ನಮಲ ನನಲ ನನಾತಿ ಯೂತ್ಗೆ ನಮ್ಮ ಸಮಾಜದ ವಿಷಯನ ಗೊತ್ತು ಮಂತಂಡ ಪ್ರತಿ ಅಪ್ಪೆ ಅಮ್ಮೆ ಆನಲ ಅಮ್ಮೆರ್ನಕ್ಲ ಪಾಲು ಒಂಚೂರು ತಿರ್ತುಪುಂಡು ಪಂಡ ಇಲ್ಲನು ತೂಪಿನಂಚಿನ ಉದ್ಯೋಗದ ರೀತಿ ಪೋನಗ ಅಪ್ಪೆ ನಮ್ಮ ಸಮಾಜದ ವಿಷಯನ ಜೋಗ್ಲೆ ಕಲಪಂಡ ಅಪ್ಪೆ ಬನ್ನಗ ಆ ಸಮಾಜದ ಜೋಗ್ಲೆ ನಮ್ಮ ಸಮಾಜಕ್ಕೆ ಕಡಪರೊಂದು ಬತ್ತಂಡ ನಿಜವಾಗ್ಲ ಪಂಪ ನನ್ನ 5 ವರ್ಷದ ನಮ್ಮಂಚಿನ ಬಲಿಷ್ಠ ಸಮಾಜ ನಂಬಿಗಸ್ತ ಸಮಾಜ ಈ ಊರೋಡು ತಿಕ್ಕಿರ ಚಾನ್ಸೇ ಇಜ್ಜಿ 100% ನಮ್ಮ ಸಮಾಜ ಪನ್ಪನ ಪ್ರೀತಿ ನಮ್ಮ ಗುಪ್ಪಡೆ ಆ ಪ್ರೀತಿನೇ ನಮ್ಮ ಮುಂದುವರಿಸುಗ ಇನ್ನಿಕ್ಕೆ 45 ವರ್ಷದ ದಾದ ಕ್ರೀಡಾ ಕಾರ್ಯಕ್ರಮ ಮಂತೊಂದುಲ್ಲ ಈ ಕ್ರೀಡಾ ಕಾರ್ಯಕ್ರಮ ನನಾತು ದುಂಬು ಪವಾಡೆ ಈ ಊರಿಗೂ ಈ ಪರಿಸರಗೆ ಬಲಿಷ್ಠ ಗಟ್ಟಿ ಸಮಾಜ ಬಲಿಷ್ಠ ಸಮಾಜನೇ ನಮ್ಮ ಕೊರ್ಕಾ ಪಂಡದೆ ಇನ್ನಿತ ಕಾರ್ಯಕ್ರಮಕ್ಕೆ ಪ್ರೀತಿ ದಿನ ಬತ್ತಿನ ಮಾತರೆಗ್ಲ ಯಾನೆ ಹೃದಯಪೂರ್ವಕ ವಂದನೆಲ್ಲ ಒತ್ತಿಗೆ ಮಂತಂದು ಬತ್ತಿನ ಅತಿಥಿಗಳ ಗೌರವ ಸಾಂದ ಒಂದು ಎನ್ನ ರಡ್ಡು ಪಾತೆರನೆ ಹೆಚ್ಚ ಪಾತೆರ್ನ ಟೈಮ್ಲ ವನಸದಲ ಪೊರ್ತಾಂಡೆ ಬಕಂದು ಪಾತೆರ್ನ ಸಂದರ್ಭಲ ಹತ್ತು ಪನೊಂದು ಬತ್ತಿನ ಮಾತೆರೆಗ್ಲಿ ನನವರ ವಂದನೆ ಮಂತಂದು ನಮ್ಮ ಸಮಾಜದ ಕಟ್ಟಲೆ ನಿಟ್ಟು ಎಂಚಿನ ಒಂದು 5 ಒರಿಪಿನೊಟ್ಟಿಗೆ ನಮ್ಮ ಸಮಾಜ ಆರ್ಥಿಕವಾದ ದೃಢ ಮನ್ಪುಗ ಪನೊಂದು ಈ ಮಾತ ಕಾರ್ಯಕ್ರಮಗಳ ನಿಖಲ್ನ ಪ್ರೋತ್ಸಾಹ ಸಹಕಾರ ಸಹಾಯನ ಬೊಕ್ಕೊರ ಯುವಜನದ ಅಧ್ಯಕ್ಷದ ನೆಲೆಟಕ್ಕೇನೊಂದು ಮಾತೆರ್ಲ ಎಂಗಳೊಟ್ಟಿಗೆ ಉಪ್ಪುಲೆ ಸಮಾಜ ನಿಖಲ್ನ ಕಷ್ಟ ಸಮಯ ಖಂಡಿತವಾದಲ ಉಪ್ಪುಡು ಅವೇನೇ ಯಾನೆ ಪನೊಂದುಲ್ಲ ಕಷ್ಟ ನಿಖಲ್ನ ಕಷ್ಟ ಸುಖದ ಟೈಮುಡೆ ಇಜ್ಜಿಂದಲ್ಲ ಕಷ್ಟದ ಸಮಯ 100% ಯುವಜನ ವಿಭಾಗ ನಿಖಲೊಟ್ಟಿಗೆ ಉಪ್ಪುಡು ಪಂಪನ ಆಶ್ವಾಸನದೊಟ್ಟಿಗೆ ಬರ್ಪಿನ ದಾದ ಕ್ರೀಡಾ ಕಾರ್ಯಕ್ರಮಗಳನ್ನು ಭಾಗವಹಿಸಿನಗಲುಲ್ಲೇರಿ ಅಕಲೆಗೆ ಎಡ್ಡೆ ಅವಡೆ ನಮ್ಮ ಕ್ರೀಡಾ ಪಟುಲು ರಾಜ್ಯ ರಾಷ್ಟ್ರ ಓವೆ ಮಟ್ಟಡೆ ಸ್ಪರ್ಧೆ ಮನ್ಪುಣಲ್ಲ ಖಂಡಿತವಾದಲ್ಲ ಎಂಗಲ್ ನಡೆ ಬಲೆ ಎಂಗಲ್ನ ಸಹಾಯಸ್ತ 100% ಕೊರ್ಪ ಪಂಡದೆ ಬತ್ತಿನ ಮಾತೆರೆಗ್ಲ ಸೊಲ್ಮೇಲ್ ಮಂತಂದು ಅವಕಾಶ ಹೊಂದಿಸೊಂದು ಎನ್ನ ರಡ್ಡ ಪಾತ್ರ ನಮಗೆ ಪವಾಡು ಅವೇ ಆರ್ನ ಅನುಗುರಡು ವರ್ಷ ಪ್ರತಿ ನಡುಪುನಂಚಿನ ಗಟ್ಟಿ ಸಮಾಜದ ಕ್ರೀಡಾ ಉತ್ಸವ ಬತ್ತಿನಂಚಿನ ಸಮಾಜದ ಹಿರಿಯ ವ್ಯಕ್ತಿನ ಅವೇ ಬಾಂಧವರ ಒಂಜೆ ಪುದರಡು ಆ ಸೋಮನಾಥನ ಪುದರಡು ಆ ಸೋಮನಾಥ ದೇವರು ಆಯುರೋಗ್ಯ ಆಯುಷು ಕೊರ್ದು ಸುಖ ಸಂಪತ್ತಡು ಉಪ್ಪುಲಕ ದೇವರು ಕರುಣಿಸಿದ್ದು ಬಂದು ಎನ್ನ ಉಂಜಿ ಪಾತ್ರೆಡು ಸಮಾಜದ ಬಾಂಧವರಿಗೂ ಫಸ್ಟ್ ಹುಡುಕಾದು ಎನ್ನ ಕ್ರೀಡಾ ಸಂಗಮದ ಪುದರಡು ಧನ್ಯವಾದ ಪಣೋದಿಲ್ಲ ಅವೇ ಲಕ್ಕ ಈ ಒಂದು ಕಾರ್ಯಕ್ರಮಗೂ ಯುವಜನದ ಕರೆಗೂ ಓಕೊರ್ದು ಅಕಲ ದಾದ ಬಿಸಿ ಇತ್ತನಲ್ಲ ಆ ಬಿಸಿನ ಮಾತ ಬರಿಕದಿಯದು ನಮ್ಮ ಸಮಾಜದ ಕಾರ್ಯಕ್ರಮ ಮುಖ್ಯ ಬಂದದು ಬತ್ತಿನಂಚಿನ ನಮ್ಮ ಸಮಾಜದ ಹಿರಿಯ ವ್ಯಕ್ತಿನಕಲು ಅವೇಲಕ ಗುರುಸ್ಥಾನ ನಡಿತನಂಚಿನ ನಾಯಿಗೇರು ಅವೇಲಕ ಮೇಲ್ಡೇರು ಅವೇಲಕ ಸಮಾಜದ ಅಧ್ಯಕ್ಷ ಸ್ಥಾನ ವಹಿಸಿನಂಚಿನ ಪವಿತ್ರಗಟ್ಟಿ ಗುತ್ತರ್ ಆರೇಗಳ ನಮ್ಮ ಒಂಜೆ ಪುದರಡು ಧನ್ಯವಾದ ಬನ್ನೊಂದುಲ್ಲ ಅವೇಲಕ ಸಮಯದ ಕುಂದು ಕೊರತೆ ಇತ್ತನೆ ಇಟ್ಟು ಒರಿಯರಿಯನ್ನ ಪುದರ್ದಿತ್ತದು ನಮ್ಮ ಧನ್ಯವಾದ ಪೂಜಾ ಅವು ಗಟ್ಟಿನಕಲು ಒಟ್ಟಿಗೆ ಸೇರಿದು ಪನ್ಪುನಾಜಿ ಕಾರ್ಯಕ್ರಮ ಐಕ ಉದಾಹರಣೆ ನಮ್ಮ ದೀಪ ಪ್ರಜ್ವಲನೆ ಮಲ್ಪುನಾಗ
ಐನು ದೀಪ ಒಟ್ಟಿಗೆ ಪೊತ್ತಾಯರು ಐನ್ ದೀಪ ಒಟ್ಟಿಗೆ ಪೊತ್ತನಗ ಗಾಳಿ ಬರ್ಪುಂಡು ಬಂದದು ನಮ್ಮ ಗುರುಸ್ಥಾನದ ಮೇಲ್ಡೇರು ಬಂಡೇರು ಒಟ್ಟಿಗೆ ಮಲ್ತು ಒಂಜಿ ಮಲ್ತು ತೀಲೆ ಬಂದದು ಆ ಉದ್ದೇಶ ನಮ್ಮ ಗಟ್ಟಿನಕಲು ಪಂಪನಕಲು ಪೂರ ದಿಕ್ಕಡು ಓ ಉಪ್ಪಾಡು ಓ ಜಾತಿ ಉಪ್ಪಾಡು ಓಲ್ ಉಪ್ಪಾಡು ನಮ್ಮ ಒಟ್ಟಿಗೆ ಸೇರಿದು ಒಂಜೇ ಮೆಟ್ಟಡು ಒಂಜೇ ನಿರ್ಧಾರಡು ಕೈದೆಪ್ಪೋಡು ಓವೇ ಆಲೋಚನೆ ಮಲ್ಪುಂಡು ಆ ಒಂಜಿ ಸೂಚನೆ ಅವು ಸುರುಕೆ ಬೈದಂಡು ಐಕೆಯನ್ನು ಮಸ್ತದಾಲ ಪಾತೆರಜಿ ಆ ದೀಪ ಪ್ರಚೋದನದ ಉಜ್ವಲಡು ನಮ್ಮ ಪೂರೆಗಳ ಒಂಜೇ ಪದರಡು ಯುವಜನ ಕ್ರೀಡಾ ಸಂಗಮದ ಈ ಕ್ರೀಡಾ ಸಂಗಮದ ಹೊತ್ತಿನ ಪೂರ ಅತಿಥಿಗಳಿಗೆ ಎನ್ನ ಪದರಡ್ಲ ಅವೇಲಕ ಸಮಿತಿದ ಪದರಡ್ಲ ಧನ್ಯವಾದ ಪನಂದುಲ್ಲ.